ದೀಪುನ್ ಎನ್ನ ಮರ್ಯಾದೆ ದೆತ್ತನ್ ನಾಯಿ ನಾನು ಬಿಲ್ಡಪ್ ಬರ್ರೆ ಬತ್ತೀನಿ ಪಾಯಸದಲ್ಲ ಕಾಣು ಡ್ರೆಸ್ ಪೂರ ಚೇಂಜ್ ಮಾಡ್ಕೊಂಡು ಅಂತಂತೆ ಅವು ಡ್ರೆಸ್ ಚೇಂಜ್ ಮಾಡ್ತದೆ ಐಕಾನಿಕ್ಕ ಹೆಂಗೆ ಗೊತ್ತಾ ಒಂದಿಚ್ಚಿದ ಅದಂದು ಗುಡ್ ಮಾರ್ನಿಂಗ್ ಮತ್ತೆ ರೆಗ್ಲ ಏನಂಜಿನಿ ಕಾರ್ನ್ದ ರೆಸಿಪಿ ಮಲ್ಪುಗ ಅಂದಿಲ್ಲೆ ಕಾರ್ನ್ ಉಂಡು ಮುಂಚೆ ಅದು ಕಾರ್ನ್ ಪಕೋಡ ಮಲ್ಪುಗ ಬಂದು ಸೊ ಅಂಚ ಪೂರ ಗೆತ್ತು ದೀಕ ಬಂದು ಬಿತ್ತು ಪೂರ ನೆಟ್ಟ ಗೆತ್ತಿಯ ಗೆತ್ತದು ಇಂಚ ಗೆಪ್ಪಡು ಇಂಚೆಲ್ಲ ದೆಪ್ಪುಲಿ ಇಂಗಳಿಗೆ ಇಷ್ಟ ಬತ್ತಿಲ್ಲ ಕಾಯಿ ಇಂಚ ಇಡೀಡಿಲ್ಲ ದೆಪ್ಪುಲಿ ಹತ್ತಿರ ಇಂಚೆಲ್ಲ ದೆಪ್ಪುಲಿ ಒಂಜೆತ ಗೆತ್ತಾಂಡು ನೆತ್ತ ಎರಡು ನೆತ್ತ ಬೊಕ್ಕ ಕುಡೊಂಜಿಂಟು ಕುಡೊಂಜಿ ದೆಪ್ಪೋಡು ದೆಪ್ಪುನೇ ಬಂದು ಕುಂಟೊಂದು ದೆಪ್ಪರ ಕುಳೊಂದು ದೆಪ್ಪರ ಕುಂಟೊಂದು ಪುರ ಸರ್ಕಸ್ ನೋಡ್ತೀನಿ ಒಂದು ಎಂಕಲ್ನ ನಾಯಿಗೆ ಭಾರಿ ಇಷ್ಟ ನಾಯಿಗೆ ಪಾಡುವೆ ತಿನ್ಪುಂಡ ತುಕ ಬಂಡ ಒಂದು ಪಜ್ಜಿ ಆತೆ ಕಾಯದೆ ನಾನು ತಿನ್ಪುಂಡು ಪಜ್ಜಿ ತಿನ್ಪುಂಡೈತೆ ಗೊತ್ತು ತುಕ ಪೋಯಿ ಎಂಕಲ ನಾಯಿ ನಾನು ತೋಜದು ಜೊತೆ ತೋಜದು ಕಿಂಜ ನಾಯಿ ಆತ ಮಲ್ಲ ನಾಯಿ ಸೈಜ್ ಮಾತ್ರ ಕಿಂಜ ಅವಳು ಕುಂಡು ನಾಯಿ ಬೋಡ ನಿಕ್ಕ ದ ಅವು ನಾಯಿ ಸೈಜ್ ಕಿಂಜಪ್ಪು ಅಂಡ್ ಐಕ್ ಆಜು ವರ್ಷ ತಿನ್ನ ವರ್ಷ ನಿಂಗೆ ಭಾರಿ ಇಷ್ಟ ಆತ ತಿಂದೆ ಐಕವು ಕಾಯದು ಜತದೆ ಪಜ್ಜಿ ಆತ ಐಕವು ತಿನ್ಪುಜ್ಜಿ ಐಕವು ಕಾಯದು ಕೊರನ ಮಾತ್ರ ತಿನ್ಪುನು ಇಜಿನ ಒಂದು ಚೂರ್ಲ ಬಿಡ್ಪುಜಿ ಪೂರ ಅಗ್ಗಿ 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 ದೀಪುನು ಎನ್ನ ಮರ್ಯಾದೆ ದೆತ್ತನ್ ನಾಯಿ ನಾನು ಬಿಲ್ಡಪ್ ಬರ್ರೆ ಬತ್ತೀನಿ ತಿಂದೆ ಏ ಬೆನ್ಸಿ ತಿನ್ ದ ನಿಕ್ ಇಷ್ಟತಾ ನಿಕ್ ಇಷ್ಟ ಅಂದೆ ಪತ್ತಂಬತ್ತೀನಿ ಆಯ್ಕೆ ಕಾಯದು ಕೊರನ ಮಾತ್ರ ತಿನ್ಪಿನ ಅವಲ ಭಾರಿ ಜೋರುಂಡು ದಾದೆ ತಿನ್ನು ನಿಕ್ಕಂದು ಕಂತಿನತೆ ನಾತು ಮೂಕೇಡು ಬಾ ಮೊನೆ ತುಲೆಗೆ ಬರ್ಚಾ ಅಪ್ಪ ಕುಲ್ಲಪ್ಪ ನೆಂಕದಾನಿ ಕಾಯವುಜಿ ಕಾಯವರೆಗೆ ಇಜ್ಜುಂದು ಇಜ್ಜುನ ಆಯ್ಕೆ ಭಾರಿ ಇಷ್ಟ ಉಂದು ಅಗ್ಗಿ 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 ದೀಪುನ್ ಪೂರ ನಾನು ಚೂರು ದೀತಿ ನಾವು ತಿನ್ನಾಡು ಬಂದು ಕುಲ್ಲಪ್ಪ ನೆಂಕದಾನಿ ಅದಕ್ಕೋಸ್ಕರ ಒಂಚೂರು ಕಾಯದು ಕೊರ್ಕ ಬಂದು ತೂಲೆ ಆ ನಾಯಿಗೆ ಏತು ಪುರ ಎಂಕ್ಲು ಸರ್ಕಸ್ ಮಲ್ಪ ಗೊತ್ತುಂಡೆ ಆಯ್ಕೆ ನಾ ವೆಜ್ ಜಪ್ಪುಜಿ ನಾನ್ ವೆಜ್ ಆವಡು ಎಂಕುಲು ವೆಜ್ಜರು ಉಂಡಲ್ಲ ಐಕು ನುಂಗೇಲ ಕಾಯದು ಕೊರ್ಪ ಇದನ್ನ ಆಮ್ಲೆಟ್ ಮಲ್ತು ಪೂರ ಕೊತ್ತಿ ಇತ್ತೆ ಚೂರು ದಿಕ್ಕೆಲ್ಡು ಗೆಂಡ ಉಂಡುಗೆ ಅಮ್ಮ ಬಂಡೇರು ಐಕು ಪಾಡ್ದು ಬೊಕ್ಕ ಪಾಡ್ದು ತುಲೆ ಆ ನಾಯಿಗೆ ಈ ಲೋಕದ ಅಲತ್ತಾಲು ಕೇಳಿ ಪಾಡಿ ಒಂಚೂರು ಕಾಯಾಡು ಅದು ಮತ್ತೆ ಏನೋ ಊರಿದ್ದೀನಿ ಜತ್ತು ಬರ್ಪೆ ಅಡುಗೆಂದೆಲ್ಲ ತೆಗೆದು ಬೋತೀನಿ ಪೂರ ಈ ಲೋಕದ ನಾಯಿ ಇತ್ತು ಅಲ್ಲಿಗೆ ನಾನ್ ವೆಜ್ ತಿನ್ಪದ ಅಭ್ಯಾಸ ಮಲ್ದಿನಿ ನನಗೆ ಎಲ್ಲಂಜಿ ಒಂಜು ವಾರ ಇಂಚ ಕುಲ್ಲುನ್ ತೂಗೋಡು ಷಷ್ಠಿದಾಗ ಉಪ್ಪಡವು ಕಾಯಾಡು ಬೊಕ್ಕ ಬರ್ಕ ಬೊಕ್ಕ ತಿನ್ಪುಂಡ ತುಕ ಕಾಯನುಂಡು ಪಾಡ್ಗ ತಿನ್ಪುಂಡ ಅಜ್ಜ ತೂಕ ಇತ್ತೇನೆಲ್ಲ ತಿನ್ಪನ ಬೊಂಜೊಂಡೆಟ್ಟು ಕುರ್ತೆ ಕಾಯ್ದಿನ ಸಮಾತನೆ ಆ ಮೂಸುದ್ಲ ತೂಜಮ್ಮ ഞാൻ പൊക്കടേക്ക് ടിക്കൽട്ട് പൂര പാർത്ത് കന്ತೀನಿ ಹೇಗೆ ಬೇಡ ತಿನ್ನು ಇದನ್ನ ಕುಲ್ಲು ಅಲ್ಲ ಕರಿಬೇಳ ಹಾರ್ಕೊಂಡು ತಿನ್ನು ಮೂಡುಂಟು
ಫೈನಲಿ ಯಾಂಡ್ ಅಲ್ಲಿ ಒಂಜಿ ಬಟ್ಟಲಾಂಡ್ ಕಾರ್ನ್ ಜತ್ತದೀನ ಉನೇನು ನಿಗಲಿಗೆ ಬೋಡಂಡ ಇಂಚನೆ ಪಾಡೋಲಿ ಪಕೋಡ ಮಲ್ಪರೆಗ್ ಏನು ಪನ್ಪೆ ನೆಕ್ಸ್ಟ್ ದಾದಂದು ನಿಜ ನನಗಲಿಗೆ ಒಂಚೂರು ಒಂಜಿ ರೌಂಡ್ ತಿರ್ಗದ್ಲ ಪಾಡೋಲಿ ಏರೆಗ್ ಇಡಿ ಇಡಿ ಬೋಡು ಅವಳು ಡೈರೆಕ್ಟ್ ಇಂಚನೆಕ್ ಮಸಾಲ ಪೂರ ಪಾಡೋಲಿ ನಾನು ಒಂಜಿ ರೌಂಡ್ ತಿರ್ಗಾವೆ ಮಿಕ್ಸಿಗೆ ಪಾಡ್ದು ಬೊಕ್ಕಾಯ್ತು ಇನ್ನೊಬ್ಬರ ಮಸಾಲ ಪಾಡೋಲಿ ಪನ್ಪೆ ಮತ್ತು ಕಡೆದಿಗೆ ತೊಂಡೆ ಏನು ಒಂಜಿ ರೌಂಡ್ ತಿರ್ಗಾಡೋದು ಚೂರು ಜಾಸ್ತಿ ಅದ ನೀರು ನೀಡ್ದಲೆ ಕಾಂಡು ಪಾಯಸದಲ್ಲೇ ಕಾಂಡು ನಾಪನೊಂದು ಗೊತ್ತಿರ್ತದೆ ವೇಸ್ಟ್ ಅಂಡ ಇತ್ತು ಮಾಡ್ತೀನ ವೇಸ್ಟ್ ಆಯ್ತಿರ ಯಾವ ನೀರು ಪಾಡ್ನು ಬರ್ತೀನಿ ಅದನ್ನು ಅಲ್ಲೇ ಪಾಯಸದಲ್ಲೇ ಕಾಂಡಿ ಫ್ಲಾಫ್ ಅಂಡ ತೂಕದ ಅದಾಪ ಬಂದು ತುಲೆ ಕಟ್ಟಿಂಗ್ ಮಲ್ಪರಂದು ಪೋಯೆ ಕಟ್ಟಿಂಗ್ ಮಲ್ಪರ ಸಾಕಾಂಡು ಆಯ್ತು ನೆಟ್ಟು ಪಾಟ್ ತಿರ್ಗಾಗ ಅಂದು ಕುಚ್ಚ ಬತ್ತಿನ ಅಂಕಲ್ ಶಾ ಮುಂಚೆ ಮಾಡ್ರೆ ನೆನಪೈತಿ ತಿರ್ಗವನ ಹೋಗಿ ಹಾಕುದು ಅಂತ ತಿರ್ಗವ್ರಿಗೆ ನೆಕ್ ಅವು ಕಾರ್ನ್ ಕಡೆದು ಬರ್ದಿನ ಆಯ್ತು ಬೊಕ್ಕ ನೀರುಳ್ಳಿ ಆಯ್ತು ಬೊಕ್ಕ ಮೈದತ್ತು ಸಾರಿ ಅರಿತ ಇಟ್ಟು ಮೈದಾ ಪಾಡ್ನಂಡ ಪಾಡೋಲಿ ಕಾರ್ನ್ಫ್ಲೋರ್ ಪಾಡ್ನಂಡ ಪಾಡೋಲಿ ಆಯ್ತು ಬೊಕ್ಕ ಕಡಲೆ ಹಿಟ್ಟು ಪಾಡ್ದೆ ಆಯ್ತು ಬೊಕ್ಕ ಕಾಯಿ ಮುಂಚಿ ಉಪ್ಪು ಕೊತ್ತಂಬರಿ ಸೊಪ್ಪು ಪಾಡ್ದೆ ನಿಗಲಿಗೆ ಖಾರ ಕಮ್ಮಿಯನ್ನು ಮುಂಚಿತ ಪುಡಿ ಪಾಡಲಿ ಬೊಕ್ಕ ನಿಗಲಿಗೆ ಗರಂ ಮಸಾಲ ಜೀರಾ ಮಸಾಲ ಚಾಟ್ ಮಸಾಲ ಅದು ಪುಡಿನ ಪಾಡೋಲಿ ಒಂದೇನು ಪಾಡ್ದು ಇತ್ತೆ ಮಿಕ್ಸ್ ಮಲ್ಪುನು ಅಲ್ಲಿ ಮಿಕ್ಸ್ ಮಲ್ತೆ ಇಂಚ ಬರ್ಪುಂಡು ನಿಗ್ಲು ಬೋಡಂಡ ನೆಕ್ ಬಟಾಟೆ ಬಾಯ್ಲ್ ಮಲ್ತಿರ್ಲ ಪಾಡೋಲಿ ಕ್ಯಾರೆಟ್ಲ ಪಾಡೋಲಿ ಬೋಡಂಡ ಗಲೆಗ್ ಬೊಕ್ಕ ಇಂಚೆ ಎಣ್ಣೆ ಹಿಡ್ ಬಿಟ್ಪಿನಿ ಅಂಡ್ ಅದಾದ ಗೊತ್ತು ನೆಂಕಿತ್ತೆ ಎಣ್ಣೆ ಹಿಡ್ ಬಿಡ್ರೆ ನಾನು ರೆಡಿ ಆನಾಗ ಎಣ್ಣೆ ಇಜ್ಜಿತ್ತೆ ಎಂಕಲೆಗ್ ನಾನು ಎಣ್ಣೆಗಂತದ್ದು ಮಲ್ಪೋಡು ಅದೇ ಮುಟ್ಟ ಒಂಚೂರು ಫ್ರಿಜ್ ಇಡ್ದಿಕ್ಕ ಬಂದು ತುಲೆ ಎಣ್ಣೆ ಅಮ್ಮ ಏನೋ ಸೊಂಟ ಪಾಡುವೇರಿಗೆ ಫೋಟೋ ಹತ್ತಮ್ಮ ವಿಡಿಯೋ ಪ್ಯಾಚ್ ಪಾಡ್ನ ನಾನು ಕುರು ಬಾಕಿಲ್ಟು ಕುಲೊಂದೆ ಇತ್ತೆ ಕಾರ್ನ್ ಫ್ರೈ ಮಲ್ಪೋಡು ಕಾರ್ನ್ ಫ್ರೈ ಮಲ್ಪರೆಗ್ ಉದಾಸೀನ ಬಂದು ಗೊತ್ತು ಕುಲೋಡೆ ಮತ್ತೆ ಮಲ್ಪೋಡು ಉದಾಸೀನ ಬಿಡ್ಪುಜಿ ಉದಾಸೀನ ಕಾರ್ನ್ ಪಕೋಡ ಆ್ಯಕ್ಚುಲಿ ಅದು ವಡೆ ಮಲ್ಪರೆ ಎತ್ತಿ ನಾವು ಕಾರ್ನದ ಅವು ನೀರಾದು ನನ್ನ ಪಕೋಡದಲ್ಲ ಕಣೆ ಮಲ್ಪೊಡು ಇದ್ದಿನ ವಡೆ ತಲಕ ತಟ್ಟರೆಗಿತ್ತು ನಾವೆಂಚೂರು ಗ್ರೈಂಡ್ ಮಾಡ್ತೀನಿ ಜಾಸ್ತಿ ಅಂದ್ರೆ ಅಂಚ ಅದು ವಡಪೋದು ಪಕೋಡ ಬಂದು ಕುತರ್ದೀನಿ ನಾನು ಒಂದಿನ ಜೀರೆ ಎಣ್ಣೆ ಇಡ್ಬಿಡ್ಕ ಒಂಜಿ ಸೈಡ್ ಇಡು ಎಣ್ಣೆ ಬೆಚ್ಚಾವರಿದಿಕ್ಕ ನಮ್ಮ ಎಣ್ಣೆ ಬೆಚ್ಚಾವಡು ಸೊ ಒಂದು ದಾಡ ಗೊತ್ತುಂಡೆ ನಾನು ಕಡೆ ಪಂಡೈತೆ ಅವು ಆ ವಿಡಿಯೋ ಪಂಡೆ ನೆಂಕಿತ ನೆನಪಿಜ್ಜಿ ನೆಟ್ ಒಂದು ಒಂಜೇತಿ ನೊಟ್ಟು ಎಂಕ್ ಮೂಜಿ ವಿಡಿಯೋ ಮಲ್ಪರೆ ತಿಕ್ಕಂಡು ಅಂಚದ ಎಂಕ್ ಕನ್ಫ್ಯೂಸು ಆಯ್ತಾ ನೆತ್ತ ಪುರ ಅಂಚ ಒಂದು ನಿಜವಾದ ಏನು ಕೋಡೆ ರೆಡಿ ಮಲ್ತು ದಿತ್ತಿನ ಕೋಡೆ ಮಲ್ಪೊಡು ಬಂದಿತ್ತೆ ಅಲ್ವಾಗ ಎಂಕಲ್ಲಾಗ ಒಂದು ಸ್ಪೆಷಲ್ ಗೆಸ್ಟ್ ಬರ್ಪೇರು ಪಂಡೆಗತಿ ಅಂಚ ಅದು ಗೆಸ್ಟ್ ಬರ್ಪಿನ ಬಂದು ಎಂಕುಲು ಇನಿಕ್ ದಿಯ ಮಲ್ಪುನ ರೆಡಿ ಮಲ್ತು ದೀತಿನೇನು ಅಂಚ ಐಟಲ ಒಂತೆ ನೆತ್ತ ವಿಡಿಯೋ ಬರು ಪಕ್ಕ ನೆತ್ತ ವಿಡಿಯೋ ಸಪ್ರೇಟ್ಲ ಉಂಟು ಅವು ದಿನ ನೆಂಕ್ಲ ಗೊತ್ತುಜಿತ್ತೆ ಅಂಚಿಂಚ ಆತುಂಡು ನಾನು ಎಡಿಟ್ ಮಲ್ಪನಾಗ ಗೊತ್ತು ಓಡ್ದಾದ ಬಂದು
ಅವು ಎತ್ತಿಕದ ಮುಂಚೆ ದಿನ ವೀಡಿಯೋ ತಿಕ್ಕಿಸಿದಾಲೇತಿ ಮನೆಗೆ ಬಂದು ಕುಲ್ಲು ಒನ್ನು ಅಂಚೆ ಟೆಂಪರ್ ಡ್ರೆಸ್ ಪೂರ ಚೇಂಜ್ ಮಾಡ್ಕೊಂಡು ಅಂತಂತೆ ಅವು ಡ್ರೆಸ್ ಚೇಂಜ್ ಮಾಡ್ತದೆ ಐಕಾನೆಕ್ಕ ಎಂಕೆ ಗೊತ್ತಾ ಒಂದಿಚ್ಚಿದ ಅದಂದು ಅಂಡ ನಿಜವಾದ ಒಂದೇ ದಿನ ಇಟ್ಟು ಮಲ್ದಿನ ಹತ್ತೊಂದು ಗೊತ್ತಾರೆ ಬಲ್ಲಿ ಬಂದು ಎನ್ನುದೀನಿ ಆಂಡ ಅವು ಗೊತ್ತಾಪುಂಡೆ ಅಪ್ಪಡಿ ಮಲ್ಲೆ ಬ್ಲಾಗ್ ಅಂಡತೆ ಬ್ಲಾಗ್ ತಿಕ್ಕಣ್ಣ ಅಂತ ಎಣ್ಣೆ ಬೆಚ್ಚ ಒಂದುಂಡು ಎನ್ನ ವಿಡಿಯೋ ಮಲ್ಪುನಾರು ಬಿಸಿ ಇಲ್ಲೇರು ಮೀಯಂದುಲ್ಲೇರು ಮಲ್ತದ ಹೋಯ್ಕು ಪಾಡ್ನು ಕಂಪ್ಲೀಟ್ ಪಾಡ್ಗ ಎಂತ ಏನು ಮಸ್ತ್ ಉದ್ದತೆ ಅಂಚದೆ ಅಂತಿತ್ತು ಪೆರದೇನೆ ತಿಪ್ಪಿನಿ ಅಂತಿ ಎಡ ತೋಜಿ ಏನು ತೋಜಿ ಏನಂದತೆ ಇಪ್ಪಡಿ ಇದು ನಿಂಜನೆ ಎಣ್ಣೆ ಬುಡ್ಕ ಎಣ್ಣೆ ಬೆಚ್ಚ ಒಂಬತ್ತುಂಡು ಮೂಟು ಪುರದ ಗೊತ್ತುಂಡೆ ಗಾಡಿ ಪೋಪಿನಿ ಆಯ್ತಾ ಸೌಂಡು ಮಗಂಗೆಲ್ಲ ಕೋರಿ ಕೆಲ್ಕೊಂಡಿಪ್ಪುನು ನಾಯಿ ಬಾಂಗದಿ ಕೊಂಡಿಪ್ಪುನು ಅವು ಒಂದು ಪೂರ ಒಟ್ಟುಗಾದು ಆ ವಿಡಿಯೋ ಮಲ್ಪನಾಗನೇ ಕುಲ್ಜಿ ಹಾಕ್ತೀನಿ ನಾಯಿಲು ಕೋರಿಲು ಪೂರ ಆಂಡ ಮೀದು ಬೇಗ ಬಲ ವಿಡಿಯೋ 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 ಕುಂಟಾಡ್ತಾರೆ ಪೋ ಪಂಡ ಮಲ್ಪ ಅಲ್ಲಿ ಕುಂಟಾಡ್ತಾರೆ ಉಂಡುಗೆ ಒಂದು ಸೈಡ್ ಎಣ್ಣೆ ಬೆಚ್ಚ ಒಂದುಂಡು ಒಂದು ಸೈಡ್ ಒಂದು ದೀತೆ ಫಸ್ಟ್ ಟೈಮ್ ಅಲ್ಪುನು ಗೊತ್ತುಜ್ಜಿ ಎಂಚ ಆಪುನು ಒಂದು ಟೇಸ್ಟ್ ವೇಸ್ಟ್ ಆಯ್ಜಿದ ಯಾವ ತಿನ್ನರೆ ಗಾಂಡ ಯಾವ ಎಣ್ಣೆ ಬೆಚ್ಚ ಅಂಡ ತುಕ್ಕ ಎಣ್ಣೆ ಬೆಚ್ಚ ಅಂಡು ಚೂಚೂರು ಬುಕ್ಕ ಒಂಚೂರು 10 ಗಂಟೆ ಚಾರ್ಜ್ ಮಾಡ್ತಿದ್ದ ಅಂದು ಕಾಯನ್ನುಂಡು ಮೂಲೆ ಕೈದೆಕ್ಕು ದಯ ಪಣ್ಣೆಂಗಲಿಗೆ ದಯ ಪೋಡತ್ತೆ ಕೈದೆಕ್ಕರೆ ಕಡೆಗಿರಿ ಬಂಗ ಹಾಪುಂಡತೆ ಯಾಕೆ ನೆಟನೆ ಕೈದೆಕ್ಕು ಒಂದು ಬಾಜ ನೋಡು ದೀದು ಸೊ ಗೈಸ್ ತುಲೆ ಎನ್ನ ಕಾರ್ನ್ ಪಕೋಡ ರೆಡಿ ಆಂಡ್ ನಾನು ತಿನ್ಪಿನಿ ಲೈಕ್ ಹಾಕು ನೀವು ಟ್ರೈ ಮಾಡ್ಪ್ಲೇಡು ಒಂದು ವೀಡಿಯೋ ನಿಮಗೆ ಇಷ್ಟ ಆದಿತ್ತು ಲೈಕ್ ಶೇರ್ ಕಮೆಂಟ್ ಮಾಡ್ಪ್ಲೆ ನೆಕ್ಸ್ಟ್ ವೀಡಿಯೋನ ಕಂಟಿನ್ಯೂ ಹಾಕೊಂಡಾವೆ ಕಂಟಿನ್ಯೂ ವೀಡಿಯೋ ತುಲೆ ನೀವು